ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ ಇನಿತುಲೆ ಬಾರಿ ಬರ್ಸ ಬರೊಂದುಂಡು ಜಾರು ಜಪ್ಪೆರೆ ಗೊತ್ತು ಜಂಚಿನ ಬರ್ಸ ಒಂದುಂಡು ಪಂಡ ಇನಿ ಬುಲ್ಪುರ್ದೆ ಸ್ಟಾರ್ಟ್ ಆತನು ಬರ್ಸ ಇಂಚ ಜೋಕ್ಲೆಗ್ಲಂಚನೆ ಬಾರಿ ಬಂಗ ಶಾಲೆಗೆ ಹೋಗ್ತಾನೆ ಜೋಕ್ಲೆಲ್ಲ ಬಾರಿ ಕಷ್ಟ ಅವನುಂಡು ಸಂಡೆ ಒಂದು ಕತ್ತೊಂದು ಪೋಯರ್ಲ ಬಂಗನೆ ಏಸು ಜೋರು ಬರ್ಸ ಬರೋದುಂಡು ತುಲೆ ಬುಲ್ಪುಗೆ ಸ್ಟಾರ್ಟ್ ಆತನು ಬರ್ಸ ಎಂಕುಲಂಜ ಎಂಜಿಯ ತೋಡುಂಡು ಈ ತೋಡ್ದೇನಿ ಬಚ್ಚಿದ ಬೊಲ್ಲ ಒಂದೊಂದು ಮೂಲೆಲಂಚಿದ ಭಯಂಕರ ಬೊಲ್ಲಕ ಒಂದೊಂದು ಇಂಚೆ ಬರ್ತಲ್ಲ ಬಾರಿ ಬಣ್ಣ ಇನ್ನೆಂಕ್ಲೆ ಪೆಲಕಾಯ್ದ ಗಟ್ಟಿ ಮಂತಿತ್ತ ಇಂಚ ಅವೇ ಬೊಲ್ಪುಗು ಸಾಗ ಮಲ್ತೇನೆ ಪ್ಲೇಟ್ ಪಾರ್ದು ದೇಸಿನ ಪೆಲಕಾಯ್ದ ಗಟ್ಟಿ ಒಂಚ ಪೀಸ್ ಎಲ್ಲೆಲ್ಲಿ ಹಣ್ಣು ಮಲ್ತಿನ ಇದನ್ನು ಮಲ್ಲ ಮಲ್ಲ ಪೀಸ್ ಮಂತಾರೆ ಹಾಕೊಂಡು ಯಾರು ಪೆಲಕಾಯ್ದ ಗಟ್ಟಿಲ್ಲ ಪೇರ್ಲ ದೀತಿನ ಪರಿಯರ್ ಎಂಕ್ ಬೊಲ್ಪದ ಮಾರ್ನಿಂಗ್ ಒಳ್ಳೆ ಒಂಚೇರ್ಲ ಆಪುಜಿ ಆತು ನೀರು ಪೋಂದುಂಡು ಬೊಲ್ಲದ ಎಕಡು ಮಸ್ತ್ ನೀರು ಪೋಂದಿತ್ತು ಫುಲ್ ಬ್ಲಾಕ್ ಆಪುನ ಚಾನ್ಸ್ ಇತ್ತು ಮುಳ್ಳೆ ಬೇರೆ ಕೊಂಚ ಬೆಟ್ಟ ಕಮ್ಮಿ ಆಂಡು ಅದಕ್ಕೆ ನಂಚನುಂಡು ಎಂಕ್ ಅಲ್ಪ ತಿರ್ಗಿ ತೋಡುಂಡು ಆ ತೋಡ್ಲ ಬ್ಲಾಕ್ ಆಗೋದು ನಿಮಗೆ ನೆಲಿಕ್ಕೆ ಆಯ್ತು ನಿಮಗೆ ಏನಕ್ಕೆ ಬಕ್ಕ ತೊಚ್ಕೋಬೇ ತೋಡ್ದ ನೀರ್ಲ ಹೋದು ಆಂಡು ಈ ಬಸ್ಸ ಕಮ್ಮಿ ಆಂಡು ಒಂತ ಕಮ್ಮಿ ಆಂಡು ಬಸ್ಸ లేకుండా మస్తు పోడుగా అంత ముಲ್ಪ ఇంకా రోడ్ సైడ్లో బ్లాక్ లాపుంది నీరు నా ఫేవరెట్ పూతులే వార్చకుడే నీరు చెప్పునైతే ಏತು ಶೋಕೊಂಡು ತುಳಿಪು రెండు తొలి ఒమ్మ ముక్కాలాండు ಏಕ ಬಸ್ಸಬೈದು ನನ್ನಲ್ಲ ಉಂಟು ತೋಡ್ದಡೆ ಪೋಂದಿಲ್ಲ ಯಾಲಾರೆ ನಕ್ಕಲ ರಚನ ಪೋಂದಿಲ್ಲ ತೋಡ್ದಡೆ ಇಂಚ ಬರ್ಸ ಬರುಂಡೆ ಉಂಡು ಉಂಟುಜಿನಿ ಅಂಚಿತ ತೋಡ್ದು ಮುಲ್ಪ ಫುಲ್ಲು ನೀರು ನೆಲಿಕ್ಕಾದು ಮುಲ್ಪ ನೆಲಿಕ್ಕಾದು ತಮಾಲ್ಯರ ಒಂತೆಪ್ಪುನಿ ಅವತ್ತೊಂದು ಅಲ್ಪಂಜಿ ಮಲ್ಲೊಂದು ಬತ್ತ ಅಡ್ಡತಿ ಕಾಲೊಂದುಂಡು ಬಾರಿ ಮಲ್ಲ ಬಲ್ಲ ಬೈದನು ಪಂಡ ಮಲ್ಲೊಂಜಿ ಕನಕಲ ಬತ್ತದು ಒಂದುದನು ಮಲ್ಲ ಮರಲ ಅವೇನು ಒಯ್ತೊಂದುರ್ಲೇರು ಇಂಚಿದು ತಾರ ಎಲ್ಲ ಕತ್ತೊಂದುರ್ಲೇರು ಮಲ್ಲ ಮಲ್ಲ ಮರಕುಲ್ಲ ಬೈದನು ಉಂಟದಲ್ಲಿ ಎಂಚೆ ಬಲ್ಲ ಉಂಡು ಅವು ಹಾಕೊಂದುಂಡು ಆ ಸೇತುವೆದ ಚೂರುಂಡು ಇತ್ಯಾರ
ಫುಲ್ ಒಂಜಾತನ ಒಂಜಿ ಚೂರುಂಡು ಮುಖ್ಯರ ಸಂಕ ಇನಿ ಬೊಲ್ಲಿಂಜಿರಿ ಉಂಡು ಮಧ್ಯಾಹ್ನದ ಕಜಿಗೆ ಬೊಲ್ಲಿಂಜಿರಿ ತೊಂದ ಬೊಲ್ಲಿಂಜಿರಿ ಅಂತ ಸಾರು ಮನ್ಪುಗಂದು ಮತ್ತೆ ಫ್ರೈ ಮನ್ಪುಗಾನು ಇತ್ತಂಚ ಸಾರು ಮನ್ಪರೆ ಮುಂಚೆ ಪೂರ ಸೀತೆ ಅಂತ ಮುಂಚೆ ತೆತ್ತದು ಮತ್ತು ತಾರೆ ಪರ್ದು ಸಾರು ಮನ್ಪೆ ಪಕ್ಕ ನಿಕ್ಲೆಗೆ ಮುಂಚೆ ಒಂದು ಮತ್ತು ಫ್ರೈತ ಪಕ್ಕ ಪನ್ಪೇನ ಮತ್ತು ಮಿಕ್ಸಿಗೆ ಪಾರ್ದು ಗ್ರೈಂಡ್ ಮಲ್ಪೇನ ಬೆಳ್ಳುಳ್ಳಿ ಪಾಡಿತೆ ನಾನು ನೀರುಳ್ಳಿ ಒಂದು ನೀರುಳ್ಳಿ ಪಾರ್ದು ಪಕ್ಕ ಮಿಕ್ಸಿಗೆ ಪಾರ್ದು ಗ್ರೈಂಡ್ ಮಲ್ಪದು ಮತ್ತು ಸಾರು ಮಲ್ಪದ ನೆಕ್ಸ್ಟ್ ನೀರುಳ್ಳಿ ಟೊಮೆಟೊ ಕಾಯಿ ಮುಂಚಿ ಒಂದೊಂದು ಶುಂಠಿ ಮೂರ್ದು ಪಾಡ್ನಿ ನೆಕ್ಸ್ಟ್ ಎಣ್ಣೆ ಪಾಡ್ದು ಎಣ್ಣೆ ಮುಂಚೆ ಪಾರ್ದು ಫ್ರೈ ಮಲ್ಪಗಂಡು ಮಲ್ಕೊಡು ಬಿಜ್ಜಿ ಬಲ್ಲಂಜೀರಿ ಗಂಟೆ ರಾತ್ರಿ ಮಲ್ಕೊಡು ಬಿಜ್ಜಿ ಎಂಡೆಲ್ಲ ಎಂಟು ಮಲ್ಕೊಂಡಿತ್ತು ಚಿಕ್ಕ ಟೇಸ್ಟ್ ಬರದಂತಂದು ಅರೆಪ್ಪು ಗ್ರೈಂಡ್ ಮಂತ್ ಕನಸು ಬಿಯ್ಯೆ ನನ್ನ ಅರೆಪ್ಪು ಪಾಡ್ದು ಏಟು ಗೋಡ ಪದ ಮಂತ ಯಾವ ಮತ್ತು ಅರೆಪ್ಪಂತ ಸೋಕು ಕೊಜ್ಜಾಡು ಕೊಜ್ಜಿ ಬೊಕ್ಕ ಬೊಲ್ಲೆಂಜೀರು ಪಾಡ್ದ ನಮ್ಗೆ ಅರೆಪ್ಪು ಕೊಜ್ಜೊಂದು ಬತ್ತಂಡು ಅರೆಪ್ಪು ಕೊಜ್ಜಿನ ಕೂಡಲ ಒಂಚೂರು ಮೀನು ಪಾಡ್ದ ಮತ್ತು ತೆಲ್ಪು ಮಾಡ್ತಾನೆ ಅರೆಪ್ಪು ದಪ್ಪ ಅಂಡ ಎಡ್ಡೆಲ್ಲ ಅಪ್ಪಜಿ ಬೊಳ್ಳಂಜಿ ಸ್ವಲ್ಪ ತೆಲ್ಪು ಅಂಡ ಚೂರು ಮೀನು ಪಾಡ್ದ కొంచెం సోపు రెండు వనస్మని పెరండు పండ బర్స తిని బొల్లెంజీరు సార్ల బొల్లెంజీరు ఫ్రైల ఇది ಫ್ರೈಕ್ಲ ಮೊರೆಕದ ದೀತೆ ಅದು ಬಕ್ಕ ಫ್ರೈ ವನಸ್ಗಾನಾಗ ಕಾಯ್ತೀನಿ ಒಂದು ಅರ್ಧ ಗಂಟೆ ಗೊಡ್ದು ಮಾಡ್ತೀನಿ ಅದಕ್ಕೆ ಕೊಜ್ಜೇದು ಮೀನೆಲ್ಲ ಬೇಯೊಂದು ಬರ್ತದೆ ಉಪ್ಪೆಲ್ಲ ಭಾರಿ ಟೇಸ್ಟ್ ಆಗ್ತದೆ ಮೀನು ಕಾಯಿ ತಂದಿರಲ್ಲ ಮೀನು ಕಾಯಿ ತಂದಿರಲ್ಲ ಮೀನು ಪಾಡ್ನೆ ರುಚಿಪಾಯ್ತೀನಿ ನಾನು ಮೀನು ಕಾಯ್ತದ್ದು ಮುಳ್ಳಂಜೀರೆ ಮೀನು ನಾನು ರೆಡ್ ವನಸ್ ಮಾಡ್ತೀನಿ ಬಾರಿ ಸೋಕುಡು ರಡ್ಡು ಬೆಚ್ಚ ರಡ್ಡು ವನಸ್ ಪಂಪಕ ಬಸ್ಸ ಲ್ಯಾಕ್ ಹಾಪುಂಡು ಸೂಪರೇನ ವನಸ್ಸು ಅಂಚನೆ ಕೊಂಚ ರಡ್ಡು ಬೆಚ್ಚ ಕಾಯ್ತಾನೆ ಮೀನುಲ ಕಾರ್ದು ಸೋಕು ವನಸ್ ಪಂಪಕ ರಡ್ಡು ಓಕೆ ಫ್ರೆಂಡ್ಸ್ ಎನ್ನ ಈ ವಿಡಿಯೋ ನಿಕ್ಲಿಗೆ ಇಷ್ಟ ನನಗೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬೊಕ್ಕ ಕಮೆಂಟ್ ಮನ್ಪ್ಲೆ ಯಾನಿ ಈ ವಿಡಿಯೋ ನೆಡೆಗೆ ಎನ್ ಮನ್ತೊಂದುಲ್ಲೆ ಓಕೆ ಟೇಕ್ ಕೇರ್ ಬೈ